ಕೀಲು ಕುದುರೆ ಇಂಚ ಮಾತ ಮೆರವಣಿಗೆ ಪೋಡು ಗೊಂಬೆಲೆನ ಮಾತ್ರ ತೂಪ. ಅಪ್ಪ ಈ ಗೊಂಬೆಲೆನ ಮುಖಾಂತರ ಜನಕ್ಲೆಗ್ ಮನರಂಜನೆ ಪುಟ್ಟವನಂಜಿನ, ಖುಷಿನ ಪುಟ್ಟವನಂಜಿನ ಬೇಲೆ ಮಂತೊಂದುಪ್ಪುನಾರು ನಮ್ಮ ಸುರೇಶ್ ಕುಲಾಲ್, ವಿಟ್ಲದ ಸುರೇಶ್ ಕುಲಾಲ್ ಪನ್ಪನಾರು. ಬೇರೆನ ಒಂಜಿ ಪರಿಚಯ ಮನ್ಪುನಂಚಿನ ಪ್ರಯತ್ನ ನಿಕ್ಲ ದುಂಬು ಅವಾಗ ಆರೆನ ಕಷ್ಟದ ಕತೆ ಕತೆಕುಲಾದಿಪ್ಪು, ಆರೆನ ಜೀವನ ಶೈಲಿ ಅದಿಪ್ಪು, ಕೇವಲ ಗೊಂಬೆ ಬಳಗನ್ ಮಾತ್ರ ಅತ್ತು, ಆರೊಂಜಿ ಕಲಾ ಸೇವೆನು, ಸಂಪೂರ್ಣವಾದ ಕಲಾ ಸೇವೆನು ಮಂತೊಂದು. ದಯ ಬಂಡ ಪುಟ್ಟುನಗನೆ ಪೂರ ಜೋಕುಲ್ನ ಕಲಾವಿದರು ಅದು ಪುಟ್ಟುಬೇರೆ. ಎಂಚಾದ ಬಂಡ ಒಂಜಿ ಎಲ್ಲಿ ಜೋಕುಲು ಬತ್ತೊಂದು ಒಂಜಿ ಬುಡುಪು ಅಂದಿಪ್ಪು ಕೈಟ್. ಐತ ಮನಸ್ಸು ನಾವು ಕಾರ, ಬಸ್, ಪ್ರಕೃತಿ ಅದಾದ ಐತ ಮನಸ್ಸು ಐನ್ ಬುಡುಪು ಅಂದಿಪ್ಪು. ಐನ್ ಎಂಚ ಬುಡುಪವರು ಗೊತ್ತಿಪ್ಪು. ಅಂದ್ ಕಲೆ ಇಪ್ಪುಂಡು. ಆ ಕಲೆ ಇಪ್ಪುಂಡು. ಐನ್ ಎಂಚ ತೋರ್ಪಾಡ್ ತೋರ್ಪಡಿಸೋಡು ಜೋಕುಲೆ ಗೊತ್ತಿಪ್ಪು. ಇಂಚ ಕಲೆ ಅಂದ್ ಪನ್ಪುನ ಪತಿದು ಕಲ್ಪಾರೆ ಸಾಧ್ಯ ಇಜ್ಜಿಗೆ. ಅವು ಆಯನ ನೆತ್ತೂರು ಬರ್ಪಂಚಿನ ಹುಟ್ಟು ಹುಟ್ಟುಡು ಬರ್ಪ ಬರ್ತ್ ಪಂಡ ಪೂರ್ವ ಜನ್ಮದಲ್ಲ ಇಪ್ಪು, ಅದೆಲ್ಲ ಇಪ್ಪು. ಆಂಡ ಗುರು ನೋಡ್ಬೋದು, ನಮ್ಮ ತಪ್ಪು ವಂಚತ್ ಇಂಚ ಅಂದ್ ಪಂಡ ಗುರು ಬೋಡು. ಎನ್ನ ಲೈಫ್ ಅಂಚನೆ ಕಲೆ ಅಂದ್ ಪನ್ಪುನ ಎಲ್ಲಿ ಹಿಡಿದು ಬತ್ತಿತ್ತಿಲ್ಲ. ನಮಗೊಂಜಿ ಅವಕಾಶ ಬರ್ಪುನಕ್ಲು ಬೋಡು. ಅವಕಾಶ ಇಜ್ಜಿಂದ ಒಂಜಿ ಒಂದೊಂದು ತೋರಿಸದ ಪ್ರೀತಿ ಮತ್ತು ತೋರಿಸದ ಕಲೆ ಇದ್ದು ಸತ್ತಂತೆ. ಸತ್ತಂತೆ. ನಮ್ಮ ತೋಜಿಪವನ್ನ ಪ್ರೀತಿ ಇಲ್ಲ, ತೋಜಿಪವನ್ನ ಕಲೆ ಇಲ್ಲ, ಪ್ರದರ್ಶನವನ್ನ ಕಲೆ ಇಲ್ಲ, ಪ್ರದರ್ಶನವನ್ನ ಪ್ರೀತಿ ಇಲ್ಲ, ಇತ್ತುದ್ಲ ಇಜ್ಜಲ್ಲ ಕಲೆಗೆ. ಇಜ್ಜಲ್ಲ ಕಲೆಗೆ. ಅಂಚೆನೆ ಎಂಕ್ ಎಲ್ಲ ಕಲೆ ಉಂಡು ಬಂದು ತೋಜಿಪಾರ ಬೊಕ ಎಂಕ್ ಸಾಧಾರಣ ಯಾನ್ ಅಂಚೆ ಕಿಲುವೆರ್ ಸೆಟ್ ಮನ್ಪ ಪನ್ನಾಗ ಮೇಕಪ್ ಕೂಡ ಬೇತಾಕೆಲ್ಲ ಎತ್ತು ಅಂತ, ಬೇತಾಕೆಲ್ಲ ಎತ್ತು ಮೇಕಪ್ ಮನ್ಪ ಅಂತ. ಕಿಲುವೆರ್ ಮೇಕಪ್ ಬೋಡು, ರಾಜ ರಾಣಿ ಕರಗ ಮೇಕಪ್ ಬೋಡು.